Friends ನಮ ಇನಿ ಬಂಗಡೆ ಪುಳಿ ಮುಂಚಿ ಮನ್ಪುಗ ಐಕ್ ನಮ ಸಾಮಾನ್ ಜತ್ತೊನ್ಗ ರಡ್ಡ್ ಪುಂಡಿದಾತ್ ಉದ್ದ ಮುಂಚಿ ಅಂಚೆನಂತೆ ಪುಳಿ ನೀರುಳ್ಳಿ ಬೊಕ್ಕ ಕೊತ್ತಂಬರಿ ರಡ್ಡ್ ಪುಂಡಿದಾತ್ ಪಾಡೊಂದೇನು ಅಂಚನೆ ಒಂಜಿ ಚಮಚ ಮಂಜಲ್ದ ಪೊಡಿ ಬೆಳ್ಳುಳ್ಳಿ ಒಂಜಿ ಆಜೆಸಲು ಒಗ್ಗರಣೆ ಸೊಪ್ಪು ಬೊಕ್ಕ ನೀರುಳ್ಳಿನ ಫ್ರೈ ಮಂತೊನ್ಲೆ ದಿನ ಮಾತ ನಮ ಕಡೆ ತೆಪ್ಪುಗ ಅಂಚನೆ ಇಕ್ ಅರ್ಧ ಟೀ ಸ್ಪೂನ್ ಜೀರಿಗೆ ಅಂಚನೆ ಅರ್ಧ ಟೀ ಸ್ಪೂನ್ ದಾತು ಮೆಂತೆ ಪಾಡೊಂದೆ ಇನ್ನು ಒಟ್ಟಿಗೆ ಫ್ರೈ ಮಂತೊಂದೇವೆ ಗಂಡೆ ನೀರುಳ್ಳಿ ಅಂಚನೆ ಒಂಜಿ ತುಂಡು ಶುಂಠಿ ಒಂಜಿ ಮೂಜಿ ಕಾಯಿ ಮುಂಚಿ ನೇನು ಕಾಯಿ ಮುಂಚಿ ಬೊಕ್ಕ ಶುಂಠಿನ ಗುದ್ದುದಿನಿ ಕಟ್ಟು ಮಂತೊಂದಿನ ಅತ್ತಂದು ಪಂಡ ಗುದ್ದುನ ಒಂಚೂರು ಟೇಸ್ಟ್ ಎಡ್ಡೆ ಬರ್ಪುಂಡು ಕಟ್ಟು ಮಂತಿನತ್ತು ಗುದ್ದೊಂದಿನಿ ದೀವೊಂದೆ ರಡ್ಡ್ ಚಮಚ ಎಣ್ಣೆ ಪಾಡೊಂದೆ ಐಕಿತ್ತೆ ಗುದ್ದುದಿನ ಮುಂಚಿ ಈರುಳ್ಳಿ ಅಂಚನೆ ಒಗ್ಗರಣೆ ಸೊಪ್ಪುಲ ಶುಂಠಿ ಏನು ಮಾತ ಒಟ್ಟಿಗೆ ಪಾಡೊಂದೆ ಪಾಡೊಂದು ಒಂತ ಫ್ರೈ ಮಂತೊಂಗ ಇಂಚ ಮುಂಚಿನ ಗುದ್ದುದು ಪಾಡೊಂಡ ಬಾಯಿ ಟೇಸ್ಟ್ ಆಪುಂಡು ಅಂಚನೆ ಶುಂಠಿಲ ಅಂಚನೆ ಗುದ್ದುದು ಪಾಡೊಡು ಬಾಡುದೊಂದು ಅರೆಪು ಪಾಡೊನ್ಗ ಇತ್ತೆ ಅರೆಪು ಪಾಡೊಂದು ಇತ್ತೆ ಒಂತೆ ಮಿಕ್ಸ್ ಮಂತೊನ್ಗ ಆಂಡು ಇತ್ತೆ ಐಕ್ ನೀರು ಕೊಟ್ಟೊನ್ಗ ಒಂದು ಅರೆಪು ತಾನೆ ನೀರು ಮಿಕ್ಸಿಂದ ಮಂತೊನ್ಗ ಟೊಮೆಟೊ ದಾಲ ಪಾಡೊಂದಿಜ್ಜಿ ನಿಕ್ಲು ಬೋರ್ಡ್ನ ಆ್ಯಡ್ ಮನ್ಪೊಲಿ ನಿಕ್ಲಿಗೆ ಏತ್ ದಪ್ಪ ಬೋಡು ಆತ್ ದಪ್ಪ ದೀವೊರ್ನೆ ಅರೆಪು ಏತ್ ಉಪ್ಪು ಬೋಡು ಆತ್ ಪಾಡೊನ್ನೆ ಇತ್ತೆ ಅರೆಪು ಕೊದ್ದಿನ ಮೀನು ಪಾಡೊನ್ಗ ಅರೆಪು ಎಡ್ಡೆ ಕೊದ್ದಿದಾಯಿ ಬೊಕ್ಕನೆ ಮೀನು ಪಾಡೊಡು ಅಪಗ ಮುಂಚಿ ಆವಡು ಶುಂಠಿ ಆವಡು ಪಾರ್ದಿನ ನೀರುಳ್ಳಿ ಆವಡು ಮಾತ ಬೇಯ್ತುಪ್ಪುಂಡು ಇಂಚ ನಿಕುಲ ಟ್ರೈ ಮಂತೊಲೆ ಇಂಚ ಆಪುಂಡು ಟೇಸ್ಟ್ ಮನ್ಪುಲೆ ಕಮೆಂಟ್ ಬಾಕ್ಸ್ ಪನ್ಲೆ ಟೇಸ್ಟ್ ಇಂಚ ಉಂಡು ಮೀನು ಪಾಡ್ದು ನಮ್ಮ ಜಾಸ್ತಿ ಕೈಲಿ ಪಾಡ್ರೆ ಬಲ್ಲಿ ಒಂತೆ ಪೊರ್ತು ಮುಚ್ಚಿದೀಕ ಒಂದು 5 ನಿಮಿಷ ಬೇಯೋಡು ಕೊದ್ದಿಂಡು 5 ಮಿನಿಟ್ಸ್ ಆಂಡ್ ಮತ್ತೆ ಬೇಯ್ತುಂಡು ಸರ್ವ್ ಮನ್ಪುಗ ಪುಳಿ ಮುಂಚಿ ರೆಡಿ ಆತುಂಡು ನಿಕುಲು ಟ್ರೈ ಮನ್ಪುಲೆ ಫ್ರೆಂಡ್ಸ್ ಅಂಚನೆ comment box taste ಎಂಚ ಉಂಡು ಪನ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಇನ್ನಿತ ವೀಡಿಯೋ ಇನಿಕ್ ಮುಗಿತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋಡು ಭೇಟಿಯಾಕ ನಮಸ್ತೆ ಮಾತೆರೆಗ್ಲ.